ಹಾಯ್ ಲೋಬರ್ಟ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲಾ ಇನಿ ಒಂಚೂರು ಚೇಂಜಸ್ ಅದು ಮಂಡ ನಿಕ್ಲೆಗೆ ಫುಲ್ ಪಿರಾವ್ದ ಬ್ಯಾಕ್ಗ್ರೌಂಡ್ ತುದೆ ಗೊತ್ತಾದಿಪ್ಪು ಪಪ್ಪನ ಇಲ್ಲ ಬೈದೆ ಅನ್ನು ತಿಲೆಯಲ್ಲಿ ಪಿರಾವ್ಡ್ ನಿಕ್ಲೆ ತೋಜಂದುಪ್ಪು ಅಜ್ಜರ್ಲ ಪುಲ್ಲಿಲ್ಲ ಶೋಗುಡ್ ಗೊಬ್ಬಂದಿಲ್ಲೇರು ಅಂಚೆ ಕಾಂಡೆನೆ ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತದೆ ಗೈಸ್ ಮಿಡ್ಲ್ ಬರ್ತೀನಿ ನಾನು ಕೋಡೆ ಬರ್ತೀನಿ ಅಂಚೆ ಅದು ಕೋಡೆ ವ್ಲಾಗನ್ನು ಮನ್ಪರ ಆಯ್ತು ಬರ್ಪಿನ ಯಾಕೆ ಇನ್ನಿತ್ತ ದಿನ ಹಿಡ್ದು ಸ್ಟಾರ್ಟ್ ಮಾಡಿ ನಿಕ್ಲು ಮಸ್ದನಕ್ಕೆ ಏನೋ ಒಂಥರ ಡೈಲಿ ರೂಟೀನ್ ಪಾಡ್ಲೆ ಡೈಲಿ ವ್ಲಾಗ್ ಪಾಡ್ಲೆ ಸಾನಿನೊಟ್ಟಿಗೆ ಪಾಡ್ಲೆ ಬಂದೆ ಸೊ ಇನ್ನು ಐನಾತ್ತು ವೀಡಿಯೋಸ್ ತೆಪ್ಪರೆ ಟ್ರೈ ಮಾಡ್ಬೇಕು ಗೈಸ್ ಸರಿ ಈ ವಿಡಿಯೋ ತೋಡ್ದು ನಿಕ್ಲೆ ನನ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿದ್ದು ಜಾಡೊಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮುಂತ್ಲೆ ಗೈಸ್ ಸೊ ನನ್ನತ್ತೆ ವೀಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ತುಲೆ ಗೈಸ್ ಮುಂತ್ಲೆ ಶಾನು ಗೊಬ್ಬುಂತಿಲ್ಲ ಅಜ್ಜರ್ ನಟ್ಟಿಗೆ ಆರು ಮುಲ್ ಪುಚ್ಚೆನ್ ತಗೊಂದಿಲ್ಲೇರು ಅತ್ತೆ ಶಾನ್ವಿ ಅತ್ತಮ್ಮ ಅಲ್ಲೇ ಅಜ್ಜರ್ನ ಒಂಜಿ ಪನ್ಲೆ ಮಸ್ತ್ ದಿನ ಇರ್ಬೇಕ ಬತ್ತಲ್ ಪುಲ್ಲಿ ಕೆಲವು ದಿನ ಇನ್ನೊಂದು ರಜೆ ಪಾಡ್ಲೆ ಬಂಡ ಗೊಬ್ಬರ ರಜೆ ಪಾಡ ಕ್ಯಾಶ್ ಕೌಂಟ್ ಕೆಲಸ ಮುಖ್ಯ ಎಸ್ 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 ಶಾನು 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 ತಲುಪ್ಲಪ್ಪ ಅಲವರು ತುಳಿಯಪ್ಪೋ ಅಲವರು ಚಮ್ಮ ಜಿ ತೆಲ್ಕೇನೆ ಜಾರೆ ಬಡಾತನ್ ಜೋರಿತ್ತೆ ಗೈಸ್ ಸುರು ಎನ್ನ ಓಬೆ ಎಲ್ಲ ಸ್ಟಾರ್ಟ್ ಮಾಡ್ಕೊಡು ದುಂಬುಲ ಎನ್ನೊಂದು ಆಫೀಸ್ದೊಂದು ಲಾಗಿನ ಒಡಿಯಾನೆ ಅಂಚ ಅದು ಇತ್ತೆ ಒಂಜಿ ಲಾಗಿನ್ ಒಂಜಿ ದೀವೋಡು ಬಕ್ಕದ ಪೂರ ಬೇಲೆ ಬೊಕ್ಕ ಎನ್ನ ದಪ್ಪಂಡ ವರ ಒಂಜಿ ಲಾಗಿನ್ ಅದು ಕುಲಿಯಡ ಬೊಕ್ಕ ಫೋನ್ ಬತ್ತಂಡ ದೆಪ್ಪೊಲಿ ಅಂಚಿಂದು ಅಂಚ ಸರಿ ವರ ಲಾಗಿನ್ ಆಪಯಾನ್ ಗೈಸ್ ಇತ್ತೊಂದು ಚಾಪರೋಡು ಅಮ್ಮ ನೀರು ದೋಸೆ ಮಂತದೇರು ಅಂಚನೆ ಬಾಲೆಗೊಂಜಿ ಬೇಗನೆ ಈ ಬೇಳೆಕಾಳದ ಬಡವು ಮಲ್ತದೆ ಈ ಬೇಳೆಕಾಳದ ಬಡವುಡು ಕೆಲವು ಚೇಂಜಸ್ ಮಂತದೆ ಗೈಸ್ ಆ ವಿಡಿಯೋಸ್ ಏನಿತ್ತೆ ನನ್ನ ಮಿಡ್ಲಿಡ್ ಪಾಡುವೆ ದಾದ ಪುರ ಆ್ಯಡ್ ಮಂದೆ ಅಂತಂದು ಅಂಚ ಈ ಸತಿ ಬಣ್ಣ ಜೋಕ್ಲು ಅಂತಂತೆ ಮಲ್ಲ ಏನ ತಕ್ಕ ಹಾಕ್ಲಿಕ್ಕಂತೆ ಬೇಳೆಕಾಳು ಏನು ಪುರ ಬೇತೆ ಬೇತೆ ಚೇಂಜಸ್ ಮಂತೊಂದಿಲ್ಲ ಲೈಕ್ ಒಂಚೂರು ಆ್ಯಡ್ ಮಂತೊಂದಿಲ್ಲ ಕೆಲವೊಂದು ಸ್ಕಿಪ್ ಮಂತೊಂದಿಲ್ಲ ಅಂಚ ಸೊ ಇದು ಪಾಡುವೆ ನಿಕ್ಲೆಗೆ ಅವಕ್ಕೆ ದಾದ ಮತ ಬೋರ್ಡು ದಾದ ಮತ ಯಾನ್ ಯೂಸ್ ಮಂತದೆ ಈ ಸತಿ ಬಂದು ಸರಿ ಇವರ ತೂತ್ ಬೆಲೆ ಗೈಸ್ ದಾದ ಮತ ಯಾನ್ ಈ ಸತಿ ಒಂದು ಆ್ಯಡ್ ಮಂತದೆ ಅಂತಂದು ಗ್ಯಾಸ್ ಕ್ಲಿಯರ್ ಆತೆ ದಾದ ಮತ ಬಡವು ಮಲ್ತದೆ ಬಂದು ದಾದ ಮತ ಆ್ಯಡ್ ಮಂತದೆ ಬಂದೈಕ್ ಸರಿ ನಿಕ್ಲೆಗೆ ಅವು ಒಂಜಿ ಕ್ಲಿಯರ್ ಆದು ಪುಂದೆನ್ವೆ ಇತ್ತೆನ್ನ ಒಂಜಿ ಫೋನ್ ಕಾಲ್ಸ್ ಬರೋದು ಸಾನ್ವಿಗೆ ಒಂಜಿ ರಪ್ಪ ಬಡವು ಕೊರೋಡು ಸೊ ಪೋಯ್ ಒಂಜಿ ಬಡವು ಕೊರ್ಕ ಬಾ ಆಮಾಮ್ ಆಮಾಮ್ ನಿಂಗ ಬಲೆ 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 ಸಾನ್ವಿ ಈಗ ನಾನು ಸಾನ್ವಿಗೆ ಒಂಜಿ ಅಕ್ಕ ತಿಕ್ಕದೇರು ಗೊಬ್ಬರೆ ಒಂಚ ಹತ್ತುಲೆ ಗೊಬ್ಬುನ್ ಚನೋ ಬಾ ಬಲೆ ಬಲೆ Chano, Chano mo sila ke? Chano, Chano. Chano. Aku Chano. Yeah. Hehehe. Chama telpele? Chama telpele? ಗೈಸ್ ಸಾನ್ವಿನ್ಪುರ ಜಪಡಾದ್ಪುರ ಆಂಡ್ ಇತ್ತೆ ಎಂಕಲ್ನ ಅಕ್ಕೆರೆಗ್ ಬೇಸಿಗೆ ರಜೆ ಅಂಚೆ ಅದು ಅಂಗನವಾಡಿ ಪೋಪುಜೇರು ಅದೇ ಬುತ್ತಿ ಬಾಬಾ ನಾನು ಇದೇ ರಜೆ ಕೊಡ್ತೀನಿ ಹಾಂ ದೇಗ ಅಂಚನೆ ಅಂಚನೆ ದೇಗ ರಜೆ ಅಂಚನೆ ರಜೆನಾ
ಇರಗಿತ್ತೇನಿ ಫುಡ್ಡು ಅಲ್ದು ಬೊಕ್ಕ ಕುಡುತ ಸಾರು ಪೂರ ಮಿಸ್ ಆಬುಜಾ ಮಿಸ್ ಆಬುಜಿ ಯಾರ ಇತ್ತಲ್ಲಿ ಒಂದೇ ಮಾಮಿಗೆ ಬರೋ ಹೆಲ್ಪ್ ಮಲ್ಪುನ್ ಗೈಸ್ ಒಂಜಿ ಕುಂಟಾಜಿಡ್ರನ ಅದೇ ಅಮ್ಮ ಇರ ಹೆಲ್ಪ್ ಮಲ್ಪೋಲ ಅಲ್ಲ ಈರ್ ಕ್ಯಾಮರಾಗ ಅಡ್ಡನೆ ಪೋಪರಮ್ಮ ಅಂಚ ಸರಿ ಗೈಸ್ ಇತ್ತಂಜಿ ದಾದ ಸ್ಪೆಷಲ್ ಅಮ್ಮೇನಿ ಹಾಂ ನೀನು ಬಟಾಟೆಲ್ಲ ಮೀನು ಫ್ರೈಗ್ಲಾಗೆ ಇರೇಗ ಬೋಡೆ ಮೀನು ಫ್ರೈ ಬೋಡೆ ಓ ಮೀನು ಬಂಗುಡೆ ಬತ್ತಾಯಿ ಅವೆ ಹೆಂಗಲ್ಲ ಗೈಸ್ ನಗ್ಲಿಗೆ ಒಂದು ಹಾಯ್ ಮಂತ್ಲಿ ಆಫ್ಟರ್ ಲಾಂಗ್ ಟೈಮ್ ಇರ್ ಬರ್ಬೋಣ ಅದೇ ಒಂದು ಕ್ಯಾಮರಾದ ಎದುರು ಅದೇ ಬರ್ಬಾತೇರು ನೆಜ್ಜಿ ಅರೆ ನಾಚಿಗೆ ಹಾಪುಣ ಹೆಂಗಲ್ಲ ಬುತ್ತಿ ಪಾಪಾಗ ಮಂಚೂರು ಮಲ್ಲ ಏನೈತೆ ಯಾರಿಗೆ ಒಂಚೂರು ನಾಚಿಗೆ ಹಾಪಿನಿ ಅಂಚ ಸರಿ ಗೈಸ್ ತೂಕ ಸಾನ್ವಿ ಲಕ್ಕಿ ಬೊಕ್ಕ ಮಸ್ತ್ ಜನಕ್ಕೆ ಏನು ಅಂತಾರೆ ನಿಕಲು 2 ತಿಂಗಳು ಬೊಕ್ಕ ಅದಾದ ಫುಡ್ ಕೊರ್ರೆ ಸ್ಟಾರ್ಟ್ ಮಂದಾರ ಬಾಲೆಗೆ ಅಂತ ಬಂದೆ ಆಲ್ರೆಡಿ ಕಾಂಡೆ ಒಂಜಿ ಫುಡ್ ದ ಪಾಡ್ದೆ ನಾನು ಐತೆ ಲಕ್ಕಿ ಬೊಕ್ಕ ದಾತ ಕೊರಪೆ ನಿಕ್ಲಿಗೆ ಅಂತ ಹೋಜಾವೆ ಪಂಡ ಐತೆ ಫುಡ್ಡನ್ನು ಜಾಸ್ತಿ ಬಂತೊಂದಿಲ್ಲ ನಮ್ಮ ಎದತ್ತ ಪೇರನ್ನು ಒಂಜಿ ಎಂಚಿನ ಪೇರು ಸ್ನಾಕ್ಸ್ ಟೈಪ್ ಫುಡ್ ಕೊರೊಂದಿಲ್ಲ ನಾನು ಒಂತೆಂತ ಪೊರ್ತು ಕೊರೊಂದಿಲ್ಲ ಅಡ ಕೊರ್ಪೆ ರಾತ್ರಿ ನೈಟ್ ಇಡಿಕ್ಕ ಪೇರೆ ಬರ್ಪುನ ಅಲ್ಲಿ ಅಂಚ ಬಟ್ ಇದು ಕಾಂಡೆ ಹಿಡ್ದು ಬೈ ಮುಟ್ಟ ನಡು ಬೇತೆ ಬೇತೆ ಫುಡ್ಡನ್ನು ಪೂರ ಕೊರೊಂದಿಲ್ಲ ನಾನು ಇಂಥ ವೀಡಿಯೋ ನಡು ಪಾಡುವೇನು ದಿನೋಲೆ ಬೇತೆ ಬೇತೆ ಟೈಪ್ದ ಕೊರೊಂದಿಲ್ಲ ಐಟ್ ಇನಿ ಕೊರ್ಪಿನಿ ನಾನು ನಿಕ್ಲಿಗೆ ತೋಜಾವೆ ಒಂತೆ ತೋಜಾವೆ ನಿಕ್ಲಿಗೆ ಗಾಯ ಸಾನು ಬಾಬಾ ಲಕ್ಕಿ ಇರ್ತುಲಿ ಹೊರ ಅಲ್ಲಿ ಲಕ್ಕಿ ಬಿಟ್ಟಿಗೆ ಏನು ವೀಡಿಯೋ ಮಂತಿತ್ತೆ ಬಟ್ ಒಂಚೂರು ಪ್ರಾಬ್ಲಮ್ ಆಂಡ್ ವಾಯ್ಸೇ ಬತ್ತಿಜಿ ಅಂಚ ಅದು ಆ ವೀಡಿಯೋನ ಕಟ್ ಮಾಡ್ಬಿಡಾಂಡ್ ತರಕ್ ಇಂಚ ಎಣ್ಣೆ ಪಾಡ್ದು ಇಂಚ ಪೂಜಿದ್ ಕಟ್ಟುವೆ ಅಲ್ಲಿಗೆ ಬಾಲೆಗೆ ಲಕ್ಕಿ ಕೂಡ್ಲೈತೆ ಶೆಕೆ ಐತೆ ಮಸ್ತ್ ಕುಜಲಿತ್ತಿನ ಜೋಕ್ಲೆಗೆ ಇಂಚನೆ ಕಟ್ಟೊಂದ್ಲೆ ಮಸ್ತ್ ಕಿರಿಕಿರಿ ಆಗ್ಬಿಟ್ಟಿದ್ದೀನಿ ಈಗಲೇ ಕಣ್ಣಿಗೆ ಬರೋ ಬೂರ್ನಾಗ ಅಂಚನೆ ನಾವು ನೆಕ್ಸ್ಟ್ ಇತ್ತೆ ಲಕ್ಕದ್ದು ಒಂತೆ ಪೊರ್ತು ಅದಕ್ಕೆ ತಿರ್ಗಾರೆ ಬರೋಪ್ಪುಂಡು ತಿರ್ಗಿದಾಯ ಬೊಕ್ಕ ರೊಟ್ಟನಂತ ಪೊಂಟದ್ದು ಜ್ಯೂಸ್ ಮಾಡ್ಪೈ ಕೋಡೆ ಪುರ ಮುಸುಂಬಿ ಅಲ್ತ ಬೊಕ್ಕ ಪಪ್ಪಾಯ ಪುರ ಕೊಡ್ದಿತ್ತೆ ದುಮ್ನಾನಿ ಪುರ ಬಟ್ ಇನ್ನಿತ ದಿನ ದಾಳಿಂಬೆದ ತರದೀನಿ ಅಂಚ ದಾಳಿಂಬೆನ್ ಕೊರಡೊಂದುಲ್ಲೆ ತುಕ ಬೊಕ್ಕ ಕುಳಿತು ಪಿದೇ ಕೊರೊಂದಿಲ್ಲ ಅತ್ತೆ ಗೈಸ್ ಪಿದೇ ಕೊರ್ನಾಗ ಏಪಲ ಒಂಚೂರು ತಲ್ತದೆ ಕೊರ್ಲೆ ಪಿದೆ ಒಂಚೂರು ಪಾಡ್ಲೆ ತಪಂಡ ದಾಲ ಕೊದಿ ಪುರ ಎತ್ತಂಡ ಪೋಪುಂಡು ಅದಕ್ಕೋಸ್ಕರ ಇಂತ ಕೊರ್ಪೆ ಸಾನಿಗೂ ಚೋಕುಂಡೆ ಬಾಲೆ ಹೆಂಗಲ್ಲ ಪ್ರತಿಭಾ ಹಬ್ಬಗ ಅವಳು ದಾಳಿಂಬೆ ದೀತಂಡು ಅರೆ ಬೊಡ್ಚಿಗೆ ಅವು ಎಣ್ಣೆಂತಿನ ಬರೀತಿದ್ದು ಜೋಕ್ಲೆ ಪೋಪು ಜತೆ ಅತೆ ಅದೇ ಮುಷುಂಟ ಚಾಪಿನಿ ಆಕ್ಚುಲಿ ದಾಳಿಂಬೆ ಎಂಚೊಪ್ಪುಂಡು ಮಾಡ ಒಂತ ಸ್ವೀಟ್ನೆಸ್ಲ ಕೊರ್ಪುಣ ಅಂತ ಒಂಚೂರು ಪುಳ್ಳಿಲ ಒಪ್ಪುಂಡು ಗೈಸ್ ಅಂಚ ಅಜ್ಜೋಗ್ಲಿಗೆ ಅಂತೆ ದಾಳಿಂಬೆ ಅಂತೆ ಪಿರ ಅಂಡ್ ದಾದ ಅನ್ಪುನ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಅದಕ್ಕೋಸ್ಕರ ಕೊಟ್ಮಿನಿ ಗೈಸ್ ನಾನು ರಪ ಸಾನ್ವಿಗೊಂಜಿ ದಾಳಿಂಬೆ ಜ್ಯೂಸ್ ಕೊರ್ಪೆ ನನ್ನ ದಾಳಿಂಬೆ ಜ್ಯೂಸ್ ಕೊಡ್ದು ಒಂದು ಅರ್ಧ ಗಂಟೆ ಇಡ್ಬೇಕು ದಾದ ಫುಡ್ ಕೊರ್ಪೆ ಅಂದು ಈತ ಪಾಡುವೆ ಗೈಸ್ ತೂಲೆ ನಿಕಲು ಗೈಸ್ ಆಲ್ರೆಡಿ ಮಧ್ಯಾಹ್ನ ಆಂಡಿತ್ತೆ ಸಾನ್ವಿಗೆ ಫುಡ್ ಕೊರ್ಪಿನ ತೋಜಾ ರಾಯ್ಜಿ ಇದಪ್ಪ ಅಂತ ಪ್ರಾಬ್ಲಮ್ ಆಂಡ್ ಸಾನ್ವಿಗೊಂತೆ ದದನ್ ಪೇರು ಈ ಕಾನ್ಸ್ಟಿಪೇಷನ್ ಪ್ರಾಬ್ಲಮ್ ಅಂತೆ ಸ್ಟಾರ್ಟ್ ಆಂಡ್ ಮೋಷನ್ ಅಂತೆ ಗಟ್ಟಿ ಪೋರೆ ಸುರುವಾಂಡ್ ಅಂತೆ ಅಲ್ಲಿಗೆ ಪೇನ್ ಆರೆ ಸುರುವಾಂಡ್ ಅಂಚ ಅದು ರಪ್ಪ ಒಂಚಿ ಆಯುರ್ವೇದಿಕ್ ಡಾಕ್ಟರ್ ನಡೆ ಪೋಯ ಬಟ್ ಆ ರಿಜ್ಜೆರ ಅಂಡ್ ಅಂಚ ಅದು ಡಾಕ್ಟರ್ಡ ಫೋನ್ ಮತ್ತಕ್ಕೆ ಏನಾಗ ಪಂಡೇರು ಕಾಂಡೆ ಬಯ್ಯ ದ್ರಾಕ್ಷಿನ ಒಂಚೂರು ಒಣ ದ್ರಾಕ್ಷಿನ ಕಾಂಡೆ ಬಯ್ಯ ಒಂಚೂರು ನೀರು ಪಾಡ್ದು ಆ ನೀರನ್ನು ಕೊರೋಡು ಪಂಡೇರು ಸೊ ತೂವೋಡು ರಿಸಲ್ಟ್ ಎಂಚ ಬರ್ಪುಂಡು ಪಂದು ದಪಂಡ ಒಂದು ಆಪಿನ ದಯಪಂಡ ಜೋಕ್ಲೆಗೆ ನಮ್ಮ ಗಟ್ಟಿದ ವಸ್ತುಲೇನು ಪೂರ ಕೊರ್ರೆ ಸ್ಟಾರ್ಟ್ ಮಾಡ್ಬೋತೆ ಅಂಚಾದ ಜೋಕಲ್ನ ಒಂಜಿ ಬಾಡಿ ಚೇಂಜಸ್ ಆನಾಗ ಇಂಚಿನ ಪೂರ ಪ್ರಾಬ್ಲಮ್ ಆಪಿನ ಚಾನ್ಸಸ್ ಜಾಸ್ತಿ ಇಪ್ಪುಂಡು ಅಂಚ ಅದಕ್ಕೋಸ್ಕರ ಮಧ್ಯಾಹ್ನದ ಫುಡ್ ಕೊರ್ಪಿನ ನನಗೆ ವೀಡಿಯೋ ಪಾಡ್ರೆ ಆಯ್ಜಿ ಅಂತೆ ಜಸ್ಟ್ ಕೊರ್ನೆ ಹತ್ರ ತೆಂಗುಳು ಬತ್ತಿನ ಹತ್ರ ಅಂಚ ಅವೇ ನಾರ್ಮಲ್ ಅದೇನು ತೆಲಿಗಂಜಿನ ಕೊರ್ಪುನಲ್ಲಿ ಮಧ್ಯಾಹ್ನ ಒಂಚೂರು ಗಟ್ಟಿ ಹಾಪುಂಡು ಜೀವ ಅದಕ್ಕೋಸ್ಕರ ತೆಲಿಗಂಜಿಗೆ ಅವೇ ಬೆಳ್ಳುಳ್ಳಿ ಪಾಡ್ದು ಕೊರ್ಪಿನಿ ಅವೇ ಎಂಚ ಮಲ್ಪನೊಂದು ಆಲ್ರೆಡಿ ನಿಕುಲು ತೂದಿತ್ತು ಜರ್ಡ ಮಿತ್ರ ಲಿಂಕ್ ಬರೋದು ಇದನ್ನ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ದುಪ್ಪ ತೂಲೆ ಕೈಸ ಅಂಚ ಬೊಕ್ಕ ಐತೆ ಹೆಂಗಲ್ಲ ಪಿನ್ನಿ ಚಿಕ್ಕಿ ಬೈದೇರು ಒಂಜಿ ಬಾಲದಟ್ಟು ಗೊಬ್ಬೊಂದಿರ್ಲೇರು ಪೊಯ್ ಒಂಜಿ ಬಾಲದಟ್ಟು ಗೊಬ್ಬನ ತೂಕನಮ್ಮ ಗೈಸ್ ತುಲೆ ಪಿನ್ನಿ ಚಿಕ್ಕಿ ಬೈದೇರು ತೋಜೊಂದು ಪೇರ್ ನಿಕ್ಲೆಗ್ ಆಫ್ಟರ್ ಲಾಂಗ್ ಟೈಮ್ ಆರ್ದ ಬರ್ಪುನು ಒಂಜಿ ಬ್ಲಾಗ್ಗೆ ಸೊ ಶಾನು ಬರ್ಪಿನ ಒಂಜಿ ಇನಿ ಪಂಡದ ಎಂಕುಲು ಪನೊಂದಿತ್ತ ಇನಿ ಬರ್ಪ ಎಲ್ಲ ಬರ್ಪ ಅಂದು ಫೈನಲ್ ಎಂಕುಲು ಕೋಟೆ ಬೈದತ್ತೆ ಅದಕ್ಕೋಸ್ಕರ ಇನಿ ಬೈದೇರಾರು ಇತ್ತೀರು ಕಟ್ಟಾರ ಅಂದಿರ ಮಂಡೆ ಕಟ್ಟಾಣ ಅಂದ್ ಕುಲ್ಲೆ ಕಟ್ಟಾಪರಿಯರು ನಮ್ಮ ಗೈಸ್ನಾಗ ಹಾಯ್ ಮಂತ್ಲಿ ನಮ್ಮ ಸಾನ್ವಿಗೆ ಒಬ್ಬಂತುಲೆ ಮೂಲು ಚೆನ್ನಮ್ಮ ಹುಲಿ ಗುಬ್ಬಲಿ ಎಲ್ಲಿ ಅಲ್ಲಿಟ್ಟು ಗೊಬ್ಬಲಿ ಅಲ್ಲ ಅಲ್ಲ ಸೈಕಲ್ ಉಂಟು ಸೈಕಲ್
ಸೈಕಲ್ ಸೈಕಲ್ ಉಂಡು ಗಬ್ಬಲಿ ಅಕಲ್ ರಜ್ಜನ ಗೊಬ್ಬೊಂದುಲ್ಲೇರು ಗೈಸ್ ಅಕಲ್ ನಾತೆಗೆ ಬುಡ್ದು ಹಾಕ್ಲೇನು ಅಂಚನೆ ಒಂಜಿ ನಮ್ಮ ಸಬ್ಸ್ಕ್ರೈಬರ್ ಕಮೆಂಟ್ ಪಾಡ್ದಿತ್ತೇರು ಬಾಲೆಗ್ ಯೂರಿನ್ ಕರೆಕ್ಟ್ ಅದು ಪಾಸ್ ಆವೊಂದಿಜ್ಜಿತ್ತೆ ಅಂತ ಪಂದು ಅಬೌವ್ 6 ಮಂತ್ ಆದಿಪ್ಪ ಆ ಬಾಲೆಗ್ಲ 7 ಮಂತ್ ಅದನ್ನು ಬರೆದಿತ್ತೇರು ಅಂಚ ನಾರ್ಮಲ್ ಆದಿತ್ತೆ ಸಮ್ಮರ್ ಸೀಸನ್ ಅತ್ತೆ ಜೋಕ್ಲೆ ಬೇಗಪ್ಪನ ಹಿಡ್ದವರ ಅಂತೆ ಯೂರಿನ್ ಕಮ್ಮಿ ಪೋಪಿನಿ ಸಾನ್ವಿಗ್ಲ ಅಂಚನೆ ಆಪುಂಡು ಏರ್ಲ ಪೋಡೊಚ್ಚಿ ಅಂಚದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಬಟ್ ಗಡಿ ನೀರು ಕೊರೊಂದುಪ್ಪುಲೆ ತಾಪುಂಡಾತ್ ಪುಲ್ಪು ನೀರು ಕೊರೊಂದುಪ್ಪುಲೆ ಯೂರಿನ್ ಪಾಸ್ ಆಪುಂಡು ದಿನೊಟ್ಟೊಂಜಿ ಒಂಜಿ 5 ಸತಿ ಮಲ್ತೆರಡಲ್ಲ ತಲ ಪ್ರಾಬ್ಲಮ್ ಇಜ್ಜಿ ಗೈಸ್ ಏರ್ಲ ಟೆನ್ಷನ್ ಆಪಿನ ಒಂದಿಜ್ಜಿ ಗಾಯ್ಸ್ ಮೂಲ್ತುಲೆ ಹೊರಬೂರಿ ಏರ್ ಮೇರೆ ಇತ್ತಿತುಲೆ ಕೂಡ ಎಂಚೆಂಚ ಬುಲ್ತಿನ ಎಂಚ ಸಾನಿ ಬೃತಿ ಅಲ್ಲ ಸಾಗಿಂತುಲೆ ಗಾಯ್ಸ್ ಮೂಲು ಮೇರ್ಲೊಂಜ ಮೇರೆಗೊಂಜಿ ಕೂಡ ಮೇರ್ಸುಲೆ ಗಾಲಿ ಬಾಡ್ರೆ ಅಂದ್ ಪಿಜ್ಜಿನ ಕಾರ್ದು ಜಕ್ಕೆಡ್ಲು ಕುದೊಂದು ಅರೆ ಕೂಡ ಗಾಲಿ ಬಾಡ್ರೆ ಜನ ಅತ್ತೆ ಸಾನಿ ಕುಕ್ಕು ಬೋಡಿ ಕುಕ್ಕು ಕುಕ್ಕು ತಿನ್ನಿ ಪತ್ತೊನ್ನೆ ಕುಕ್ಕು ಸುಣ್ಣೆ ಯುಜ್ಜಾಯ್ತ ಅಲ್ಲ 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 ದೆಪ್ಪೆ ಕೂಡ ವೀಡಿಯೋ ದೆಪ್ಪೆ ತುಲ ಗೈಸ್ ಜೋಕುಲ್ ನಂಜಿ ತುಲೆ ಇದನ್ನ ಬುಲ್ಪೇರು ಇದನ್ನ ಇತ್ತ ವೀಡಿಯೋ ಕ್ಯಾಮರಾವನ್ನ ಬುಲ್ಪು ಜರಾರು ಅತ ಪ್ರತಿ ಅತ ನಾಟಕ ತುಕ ಎಂಚ ನಾಟಕ ಆಲ್ತಿನ ಎಂಚ ಬುಲ್ತೀನಿ ಎಂಚ ಬನ್ನಿ ಗಾಯ್ಸ್ ಇತ್ತೆ ಸಾನು ಈಗ ಅಂಗಿ ಬರೋ ಪಾಡ್ರನೆ ಬೋಬಿನ ಇಜ್ಜಿ ಡೈಪರ್ ಅವ ಒಂಚೂರು ಪೋದ್ ಬತ್ತತುಲೆ ಐಕೋಸ್ಕರ ಪಾಡ್ನಿ ಈಜಿನ ವಸ್ತನಕ್ಕೇನು ಈರು ಇಲ್ಲಡ್ಲೆ ಡೈಪರ್ ಪಾಡುವಾರ ಅಂದು ಖಾಲಿ ನೈಟ್ ಮಾತ್ರ ಏನು ಪಾಡ್ನು ಈಜಿನ ಪಾಡುಜ್ಜಿ ಇತ್ತೆ ಪೋರ್ ಎತ್ತಿನ ಹಿಡ್ದವರ ಪಾಡಿನಿ ದಯ ಪೊಕ್ಕಡ ವೇಸ್ಟ್ ಮಾಡಿ ಒಂಚೂರು 10 ಗಂಟೆ ಟೈಮ್ ಉಪ್ಪುಣತೆ ಐಕ್ಲ ಅಂಚ ಐಕೋಸ್ಕರ ದೀನಿ ఒక నార్మల్ అది కాండే జోకల డైపర్ పండాకులు గడి యూరిన్ పాస్ మంతది ಬೇಗನೆ ಒಂದು ಆಪುಂಡು ಚಂಡಿ ಆಪುಂಡು ಅಂಚತ್ತೆ ಬಯ್ಯ ಅನ್ನಗನಿತ್ತೆ ಪ್ರತಿಕ್ಕುಣ ಅಂದು ಅತ್ತೆ ಜಾನು ದೈ ಬುಪ್ಪಿ ದೀಗ್ ಬುಪ್ಪಿ ಅಮ್ಮ ಅಂತದ್ದು ಬುಪ್ಪಿ ದೀಗ್ ಬುಪ್ಪಿ ಗಾಯ್ಸ್ ನಂಬರ್ ಬತ್ತೇರು ಒಂದು ಎಂಜಿನ ಪೇರು ಪಪ್ಪಾಯಕ್ಕೆ ಅಂತೇರು ನಾನೈತೆ ಬಾಲ್ಯ ಕೊರೋಡು ಅವೇನು ದಾಲೇಜಿ ಗೈಸ್ ಶೋಕ್ ಮಂತ್ ಆಯ್ತು ಬಿತ್ತನ್ ಬಿಡೋದು ಎತ್ತದು ಅವನ ಒಂಚೂರು ಲಾಯ್ಕ್ ಮಂತದ್ದು ಸ್ಮ್ಯಾಶ್ ಮಂತದ್ದು ಕೊರೋಡು ಬಾಲ್ಯಗೆ ಕಾಂಡೆ ಬಯ್ಯ ಕೊರೋಡು ನಾನೈತೆ ಕೊರೋಡು ಒಂಚೂರು ವಾಕಿಂಗ್ ಮನ್ಪುಗ ಬಂದು ಪಿನ್ಯಾಂಟಿಲ್ಲೇರತ್ತೆ ಅದಕ್ಕೋಸ್ಕರ ವಾಕಿಂಗ್ ಮನ್ಪುಗ ಬಂದು ಬಿದೈ ಬತ್ತ ಸರಿ ಗೈಸ್ ಇಂಕೊಂಚೂರು ವಾಕ್ ಮಂತೊಂಬರ್ಪ ಇನ್ನಿತ ವೀಡಿಯೋ ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆದಪ್ಪು ನೆನ್ವೆ ಗೈಸ್ ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ 9990 ಸಬ್ಸ್ಕ್ರೈಬರ್ ಬೇಗ ಇಂಕೊಲ್ಲು ರೀಚ್ ಆಪಿಲ್ಲ ಕನಿಕೊಲ್ ಮಲ್ಪುಡು ಗೈಸ್ ಸರಿ ಗೈಸ್ ಇಂಕೊಲ್ಲು ವಾಕ್ ಮಂತ್ ಬರ್ಪ ನೆಕ್ಸ್ಟ್ ವ್ಲಾಗ್ ತೆಗ್ಗೋ ಆತನ ಟಾಟಾ ಬಾಯ್